ಇದು ಅರ್ಜೆಂಟ್ ಬರೋದಿಲ್ಲ ಈ ಐನನ್ಪೆ ಅಲ್ಪ ಪಿರವ್ ಲಾಟಿ ಚಾರ್ಜ್ ಅವನು ಮಾರೆ ಪೊಯ್ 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 ಅಂಚ್ ಪಂಚ್ ಅಂಚ ಅಲ್ಪ ಲಾಟಿ ಚಾರ್ಜ್ ಆದಿಪ್ಪ ಹೇಗೆ ಮತ್ತೆ ಲಾಟಿ ಚಾರ್ಜ್ ಆಯ್ತು ನನ್ನ ಮೊಬೈಲ್ ಒಂದು ಚಾರ್ಜ್ ಇದ್ದೀರುಂಟು ಯಾನಂಜಿ ಸ್ವಾಭಿಮಾನಿ ವ್ಯಕ್ತಿ ದಾದ ವಿಷಯ ಇತ್ತನಲ್ಲ ಪೂರ ನನ್ನ ಫ್ರೆಂಡ್ಸ್ ಸರ್ಕಲ್ ಪೂರ ಗೊತ್ತಾವಳು ವಿಷಯ ಎನ್ನ ಮಂಡ್ಯದ ದಾದುಂಡು ಅವು ಪೂರ ಗೊತ್ತಾವಳು ಪಂಡ ಅಕ್ಕಲ್ ಎಡ್ಡೆ ಅವಳು ಎಕ್ಸಾಮ್ ವಿಷಯ ಎಲ್ಲ ಅಂಚೆನೆ ಪಂಡ ಎಕ್ಸಾಮ್ ಬರತ್ತೆ ಎನ್ನ ತೂವಾಡು ಮಾತೆಲ್ಲ ತೂದು ಬಕ ಯಾನ್ ಎಡ್ಡೆ ಅವಡು ಅಕ್ಕಲ್ ಎಡ್ಡೆ ಅವಡು ಅಂಚಾದು ಇನಿ ಮುಟ ಯಾನ್ಲ ಪಾಸ್ ಆತಜಿ ಅಕ್ಕಲ ಪಾಸ್ ಆತ